ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಎಂಚಲ್ಲಾರು ಮಾತಾ ತುಳುನಾಡ್ದಕ್ಕಲು ಮಾತಾಗಲ್ಲ ದೇವರನ್ನ ದಯಟ್ಟು ಸೌಖ್ಯ ಅಂದೆಣ್ಣೆ ಇನಿ ಒಂಜಿ ಟೂರಿಸ್ಟ್ ಪ್ಲೇಸ್ ಹೊಂದಿಲ್ಲೆ ಐಲ್ಯಾಂಡ್ ಜಾನ್ಜಿಬಾರ್ ಬಂಡದು ಮತ್ತೆ ಕಾಂಡೆ 7 ಗಂಟೆ ಅಂಡ್ ಒನ್ ಡೇ ಅಲ್ಪ ಸ್ಟೇ ಮಲ್ಪನ ಅಂದುಲ್ಲೆ ಅಲ್ಪ ಎಡ್ಡೆ ಟೂರಿಸ್ಟ್ ಪ್ಲೇಸ್ ಪೂರ ಉಂಡು ತೂಕ ಚೆನ್ನ ಆಯ್ನಾತು ವಿಡಿಯೋ ಮಲ್ಪೇನ್. ಟಿಕೆಟ್ 30,000 ರೂಪಾಯಿ ಮುಂಚ 30,000 ಬಂಡ ವರಮಾನತ್ತೆ ಅಲ್ಪ ಅರ್ಥ ಆಗಿ 7 ಗಂಟೆದ ಬೋಟಿಗೆ ಹೋಗ್ತೀನಿ ಮಾರೆ. ಇನ್ನಿಲ್ಲ 7 ಗಂಟೆದ ಬೋಟ್ ಮಿಸ್ ಆನ್ ನನ್ನೈತೆ 1.5 ಗಂಟೆದ ಬೋಟ್ 3 ಗಂಟೆ ಬೋಟ್ ಬೋವೇರೆಗೆ ತೂಕ ಏನಾಕೊಂಡು 1.5 ಗಂಟೆದ ಬೋಟ್ ಬುಕ್ ಮಾಡ್ತೈತೆ. ಅಲ್ಲೊಂದು ಬೋಟ್ ಬುಕ್ ಮಾಡ್ಕೊಂಡು ಒಂದು zanzibar ಇಂಚಿಡಂಜುಂಡು ಸ್ವಲ್ಪ ಬಸ್ ಸ್ಟೇಷನ್ ತುಲೆ ಎಂಚಣ್ಣಂದು ಈ ಬಸ್ ಬೈದಣ್ಣಂಜು ಎಂಟ್ರನ್ಸ್ ಕಾತು ಎಂಚೆಲ್ಲ ವರ್ಮ ಗಂಟೆ ಮತ್ತೆ ಮುಟ್ಟಿಯ ಮಾಡ್ತಾ ಇದ್ದಾರೆ. ಹೆಚ್ಚಿನ ಅಂಶ ಅವು ಬೋಟ್ ಇಪ್ಪೋಡು ಬೋಪಿನ ತೂಕ ಅಂಚಿಟ್ಟು ಬೋಡಿದ್ದೆ ಹೋಲ್ಬೋದು ಕುಲ್ಲೇರು ಉಂಟು. ಅಂತೆ ಜನ ಇದ್ದಾರೆ. ಕೆಲವರು ಟೂರಿಸ್ಟ್ ನಗಲಲ್ಲೇರು, ಸಿದ್ದೂರೆ ಬೊಪ್ಪಿನ ನಗಲಲ್ಲೇರು, ಕೆಲವರು ಬೇಲೆ ಬೊಪ್ಪಿನ ನಗಲಲ್ಲೇರು, ಕೆಲವರು ಅಲ್ಲಿ ಪೂರ ಸಾಮಾನು ಮಾರ್ನಗಲು ಪೂರ ಅಲ್ಲೇರು. ಬೊಬ್ಬೆ ಮಾರೆ ಮಗಲ್ ನಾವು ಕಾಕ್ಕೆ ರಾಶಿ ಲೆಕ್ಕನೆ ಬೊಬ್ಬೆ ಆಡೋದಿಲ್ಲ ಏನು ಅಂತಾರೆ ನಿಮಗೆ ಅರ್ಥ ಪಂಡ ಏನ ಮಾಡೋದಿಲ್ಲ ಅಂದಿದೆ. ಅಂತೆ ಸೀಟ್ ಇಜ್ಜು ನಮಗೆ ಕಮ್ಮೆಂಡ್ 500 ಮಿತ್ತ ಸೀಟ್ ಉಂಡ ಅಂದ್ಬಿಟ್ಟು ಓ ಅಕ್ಕ ಸೈಡ್ ಬಲ ಬೋಟ್ ಬಿದಾಂಡಿತೆ ಚತುಲೆ ದೂರದ ಪುರ ಸೀನರಿ ಇದಿಲ್ಲ ಎಂಜ ದೋಜಿಣಂದಿದೆ. ಒಂದು ಪುರ ಮೀನು ಬತ್ತಾರೆ ಗೊತ್ತಿನ ಅದ್ರಲ್ಲಿ ಬರೋದಿಲ್ಲ ಅಕ್ಕೆಗೆ 6 ಜನ ಅಲ್ಲಾರ ಮೀನು ಬರ್ತದೆ. 7-8 ಬೋಟ್ ಬೈದುಂಟು ಒಂದು ಮೀನ್ದ ಧಕ್ಕೆ ಆಗ್ಬೇಡಿ.
ಮೀನಿನ ಮಾರ್ಕೆಟ್ ಎಲ್ಲ ಮಲ್ಪನ ಪೂರ ಉಂಟು ನಮ್ಮ ಮಲ್ಪೆ ಲೆಕ್ಕ ಮಸ್ತ್ ಮಲ್ಲ ಉಂಟು. ದೂರ ತೋಜುಂಡು ಅದು ಐಲ್ಯಾಂಡ್ ಅವಳ ಕಿನ್ನೆ ಐಲ್ಯಾಂಡ್ ಮಲ್ಲ ಐಲ್ಯಾಂಡ್ ಅಂತ ಕಲ್ಪಲ ಹೋಗ್ತಾರೆ ಟೂರಿಸ್ಟ್ ನಗರು ಅಲ್ಲಿ ಜಾಸ್ತಿ ಒಂದಿಜ್ಜಿ 4-5 ಹೋಟೆಲ್ ಒಂಜಿ ಐನಾಜಿ ಇಲ್ಲಿ ಮುಟ್ಟಂಡ ಅವು ಡೈಲಿ ರಿಟರ್ನ್ ಅಲ್ಲಿ ಎಲ್ಲ ಒಂದೇ ಸುಮಾರು 4 ಐಲ್ಯಾಂಡ್ ಉಂಟು ಕಿನ್ನೆ ನೆಟ್ ತಿರ್ತಡೆ 750 ಸೀಟ್ ಉಂಡಿಗೆ ಇತ್ತಡಿ 750 ಪ್ಲಸ್ ಬಕ್ಕ ಮಿತ್ತಡೆ ಉಂಟೇರು ಮಿತ್ತಡೆ ಸುಮಾರು 100 ಜನ ಮಿತ್ತಿತ್ತ ಅಲ್ಲಿ. ಓ ಅಣ್ಣನಾಗಲೇ ಅಕ್ಕನಾಗಲೇ ಪೈ ಬೇಗ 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 ಪೈ ಸ್ವಲ್ಪ ಆಚರದೆ ಮುಗಿದೀನಿ ಈಗ ಪೈ ಸೈಡ್ ಕಲ್ಲ ಪಾತೆರದೆ ಮುಗಿದಿ. ಕರಿಬು zanzibar ಕರಿಬು ಬಂಡ ವೆಲ್ಕಮ್ zanzibar ಅಂತ ಉದರ್ $50ಗೆ ಒಂಜಿ ದಿನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಕಂಟಿನ್ಯೂ ಉಂಡು ವಿಡಿಯೋ ಒಂದು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ ಅಂಚನೆ ಫುಲ್ ಬಾಡ್ದು ಜಿಯಾನ ಮಸ್ತ್ ಉಂಡು ವಿಡಿಯೋ.